ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್. ನಿಗಲೇ ಮಾತಿರಗಳ ಸ್ವಾಗತ. ಅಂಚನೆ ನಾಗರ ಪಂಚಮಿದೆಲ್ಲ ಶುಭಾಶಯಗಳು ನಿಗಲೇ ಮಾತಿರಗಳ. ಇನಿ ಮಂಜಲ್ ತೀರತ್ತ ಅಡ್ಡೆ ಮಾಲ್ಪನಂಚಿನ ವೀಡಿಯೋ ಎಂಚ ಪೂರ ಎಂಕಲ ಊರುಡು ಎನ್ನ ಇಲ್ಲಲ್ಲ ಎಂಚ ಮಾಲ್ಪನ ಮಂಜಿ ವೀಡಿಯೋ ನಿಗಲೇ ತೂಲಿ ಒಂಜಿ ಕಂಟೆಂಟ್ ಆದುಪ್ಪು ನಾಗರ ಪಂಚಮಿಗೆ ಎಂಕಲ ಮುಲ್ಪ ಮಂಜಲ್ ತೀರತ್ತ ಅಡ್ಡೆ ಮನ್ಪ ನಿಗಲು ಪೂರ ಎಂಚ ಮನ್ಪರ ನಂಗೆ ಗೊತ್ತುಜ್ಜಿ. ಸೊ ಈ ವಿಡಿಯೋ ಒಂದು ಆದುಪ್ಪು ಲಾಸ್ಟ್ ಫೈನಲ್ ಅದು ಎಂಚ ಪೂರ ಆಪುನ ಮಂಜಿ ವೀಡಿಯೋ ನಿಗಲಿ ಈ ವ್ಲಾಗುಡು ತೂಲಿ ಮತ್ತೆಲ್ಲ ತೂಲೆ ಸಪೋರ್ಟ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಪನದಲ್ಲೇ.
ಗಟ್ಟಿ ಇದು. ಅಂಚೈತೆ ಅಡ್ಡಿಯನ್ನು ನಮ್ಮ ಪೂರ ರೆಡಿ ಮಾಲ್ತು ನಿಖಿಲ್ ತೂದು ಸ್ಟೆಪ್ ಬೈ ಸ್ಟೆಪ್ ಬಾರ್ದಿತ್ತೆ ರೆಡಿ ಮಾಲ್ತು ಬೆಚ್ಚ ನೆನಪಿರೋದು ಇದು ಸೀದಾ ಒಂಚೂರು ಗಾಳಿ ತೆತ್ತೊಂಡು ಗುಡ್ಡೆ ಅವತ್ತ ಮೂಲೆ ಮಿತ್ತಿಗೆ ಫುಲ್ಲು ಡೀಟೇಲ್ ಬುಕ್ಕ ತಿನ್ಪನ ಇದೆ ಪೂರ ನಿಗ್ಲಿಗೆ ತೂಪ ಓಕೆ ಜೋಲಿ ಅಪ್ಪು ಗುಟ್ಟಲ್ಲ ಅವೆಲ್ಲ ಬರ್ತೈತೆ ಬಾಳೆಲೆ ತೊಂದ ಎಪ್ಪಲೈತೆ ಬಯ್ಯ ಬರ್ಪೈತೆ ಅಭ್ಯಾಸ ಆದ್ಕೊಂಡು ಒಂಚೂರು ಜಸ್ಟ್ ಬರ್ತಾ ಹೇಗೆ ಒಂಚೂರು ರಿಲ್ಯಾಕ್ಸ್ ಆಗ್ಬೋದು ಹೆಂಗ್ಲೆಗ್ಲ ಮೂಲೆ ಇಲ್ಲದ ಮಿತ್ತೆ ಸರಿ ನಾನು ಬುಕ್ಕ ನಿಗ್ಲಿಗೆ ಅವು ರೆಡಿ ಆಗಿ ಬುಕ್ಕ ತಿನ್ಪನ ಆಯ್ತು ಹಂಚು ಬಾಡೆ ಓಕೆ ಆತಾದ ಇಪ್ಪು ನಿಂಗೆ ಸ್ಟೆಪ್ ಬೈ ಸ್ಟೆಪ್ ಏನು ಚಾರಿ ಪೂರ ಚೇರು ತಾರಾಯಿ ಬೆಲ್ಲ ಪಂಡ ಏನು ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಎಲ್ಲ ಕೊಡ್ತೀವಿ ಕಂಟಿನ್ಯೂ ಅದು ನಿಗ್ಲು ತೊಗೊಂದಿಲ್ಲ ಅಂಚನೆ ಬೇತಾಲಿಜ್ಜಿ ಸಪ್ರೇಟ್ ರೆಸಿಪಿದೆಲ್ಲ ಅಂಚಲ್ಲ ಈಗಲೆಲ್ಲ ಗೊತ್ತು ತುಳುನಾಡದಾಗ ಸಾಧಾರಣ ಏನೋ ಮಾತೆಲ್ಲ ಮಾಲ್ತೊಂದು ಉಪ್ಪೇರು ಏನೊಂಜಿ ವಿಡಿಯೋ ಮಾಡಿ ಸರಿ ಗೈಸ್ ಬುಕ್ಕ ದಿಕ್ಕ ತಿನ್ರಾನಾಗ ಓಕೆ ಅಪ್ಪು ಇತ್ತೆ ಹಾಯ್ ಮಬ್ಲಿ ಹಾಯ್ ಮಬ್ಲಿ ಹಾಯ್ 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 ಓಕೆ ಹಾಂ ಮಂಜಲ್ ಎರೆಥ ರೆಡಿ ಆಗ್ತದೆ ತಂದು ರೆಡಿ ಆಗ್ತದೆ ನಿನ್ನೆ ನಮ್ಮ ತಿಂತು ಕಂಚೊಂದೊಂದು ಟೇಸ್ಟ್ ಗೊತ್ತು ಗೈಸ್ ಕುಲ ಇಟ್ಕೋರಿ ತಾರ ಎಲ್ಲ ಬೆಲ್ಲ ಮಿಕ್ಸ್ ಆಗ್ತುಂಡು ಆಹಾ ಬೆಚ್ಚ ಗೈಸ್ ವಾವ್ ಟಚ್ ಮಾಡೋದು ತೋನಿ ತಿಂದು ಕಂಚನೆ ಮೈನತಿ ಮಂಜಾದರೆ ತಾರಾಯಿ ಬೆಲ್ಲ ಸೂಪರ್ ಓಕೆ ಈ ವ್ಲಾಗ್ ಇದೆ ಏನು ಮಾಡ್ತೋಲ್ಲ ಇದು ಫಿನಿಶ್ ಆಗಿ ಮಾತ್ರ ಇಲ್ಲ ಒನ್ಸ್ ಅಗೇನ್ ಹ್ಯಾಪಿ ನಾಗರ ಪಂಚಮಿ ನೆಕ್ಸ್ಟ್ ವಿಡಿಯೋ ಅದಕ್ಕೆ ಬಾಯ್ ಬಾಯ್ ಬೇಡ ಸೂಪರಾ